ಕಾಂತಾರ ತೂತಾರೆ ಏತ್ ಸರಿ ತೂತಾರ ಮೂಜು ಸರಿ ತೂಡು ಆ ಏರಿದ ಮೊಟ್ಟ ತೂತಿಜೇರು ಅಂದ ಪೊಂಡು ಎಂಚಿನ ಅಕ್ಕ ಇರಲ್ಲ ಅವಲಿ ಮಾರ ಇಲ್ಲಾಡಿ ಖಾಲಿ ಮೀನ್ಲ ಮಾಸಲ ತಿನ್ನೊಂದೆ ಪುನಿ ತೋಜ ಅಂಚ ಮಲ್ಪರಲ್ಲಿ ಎಲ್ಲ ಎಲ್ಲ ತೂಡಮ್ಮ ಕಾಕ ಹಬ್ಬಡು ಉಂಡು ಹಬ್ಬಡು ಥಿಯೇಟರ್ ಬೋರ್ಡ ನಿಗಲ ಉಂದೆಟ್ಟು ಪಾಡ್ಲೆ ಯೂಟ್ಯೂಬ್ ಪಾಡ್ಲೆ ತುಳು ಬತ್ತಂಡ ಭಾರಿ ಖುಷಿ ಕನ್ನಡ ಬರಬೇಕು ಇಲ್ಲಿ ಕೊಂಕಣಿ ಒಪ್ಪಾಗ ಜಾಯ್ ತುಮಕ येता कोंकणी येता कोणाक हांगा तुमके येता वेरी नायस ಮರಾಠಿ ಎನ್ನ ಕ್ಲಿನಿಕ್ ಒಂಜಿ 11 ವರ್ಷದ ಬಾಲೆ ಬತ್ತಂಡು ಕುಲ್ಲನಾಗ ಇಂಚನೆ ಕುಲ್ದುಂಡು ಅಮ್ಮೇರ್ನ ಶರ್ಟ್ ಈತೆ ಹಾಫ್ ಶರ್ಟ್ ಕಂಟೇಲಡ್ ಕೆಲವು ಸಂಕಲೆ ಪಾಡುದಿಲ್ಲ ನಮ್ಮ ಊರದಗುಲು ಕೆಲವು ಎಲ್ಲೋ ಸಂಕಲೆ ನಮ್ಮಡ ಒಂಜಲೆಜ್ಜಿ ಅವು ಬಾಲೆ ಇಂಚ ಅಮ್ಮೇರಿಂಚ ಅಪ್ಪೆ ಬಾಲೆಗಿಂಚ ಗರ್ವೋಡು ತೂವೊಂದುಂಡು ಆಯ್ ಊದುಜೆ ಬಾಲೆ ಅಂಚೊಪ್ಪನ ಗ್ಯಾನ್ ಪಂಡೆ ಅಪ್ಪೆ ಮಗ ನಿಗುಲಂತೆ ಪಿದಾಯ್ ಪೋಲೆಂದು ಬಾಲೆಗೆ ತುಳುವರ್ ಪೂಜಿ ಪಪ್ಪ ಇಂಗ್ಲೀಷ್ ಪಾತೆರ್ನು ಅಪ್ಪ ಹಿಂದಿಡ್ ಪಾತೆರ್ನು ಅಪ್ಪ मग लेते उल्लाए अगले पंडे इसको तुलु सिखाओ तुलु में जो गालियां है ना वो हिंदी इंग्लिश में नहीं है क्या मस्त गालियां निगलना जिग पूरोंडे बक्का अप्पे मग पिदा कड़े पुड़िया आ इंक मित तू ये तू न बंडे मेरा माँ का हाथ नहीं हथौड़ा है इंक अर्थ जी इंच बंडे मुल्प ಎಂಕ್ ಕಲ್ಪರೆ ಮನಸ್ಸುಂಡು ಮಾತ್ರ ಮಂಡ್ಯದಲ್ಲ ಇಂಕ್ ಪೊಗ್ಗುಜಿ ಪ್ರಾಬ್ಲಮ್ ಉಂಡು ಎಂಕ್ ಪೊಗ್ಗುಂಡ ಪೇಪರ್ಡ್ ಬರ್ರೆ ಆಪುಜಿ ಅಪ್ಪೆಂಕ್ ಸಟಾಲ್ ಹಾಕೊಂದು ಉಲ್ಲೋಲು ಅಪ್ಪೆಗೆ ಲೆತ್ತೆ ಉಲ್ಲಾಯ್ 8 ವರ್ಷ ಬಾದ್ ಕೊಡಮ್ಮ ಈರು ಇಂಚಿನ ಮಾತ ಎಂಕ್ ದಾಲ ಪಾತ್ರೆ ಬೆಲ್ ಎಂಕ್ ಬನ್ಲೇನ ಬಾಲೆ ದಾಯಿಗೂ ಊದುಜೆ ಯಾಮಂಡೆ ಅವು ಪುಸ್ತಕ ಹೊಡೆದು ಶಬ್ದ ಮಿತ್ತು ಬರ್ಪುಂಡು ಮಾತ್ರ ಉಲಾಯ್ ಪೊಗ್ಗುಜಿ ಕೆಲವು ಜೋಕಲೆಗಂಚ ಆಪುಂಡು ನೂದೆಟ್ಟು ಐನು ಬಾಲೆಗಂಚ ಆಪುಂಡು ಉಲಾಯ್ ಪೊಗ್ಗಿ ಬೊಕ್ಕ ಪೇಪರ್ಡ್ ಬರ್ಪುಜಿ ಅವೊಂಜಿ ಪ್ರಾಬ್ಲಮ್ ಐಕ್ ಟೆಸ್ಟಿಂಗ್ ಮಲ್ತು ಬೇಗ ಇಲಾಜ್ ಮಲ್ಪೋಡು ಇವಾ ಜೋಕಲೆಗಲ ಕಮ್ಮಿ ಮಾರ್ಕ್ಸ್ ಬೋರ್ಡು ಎರೇಗಲ ಇಂಟ್ರೆಸ್ಟ್ ಅಸ ನಾನಿ ಅಸ ಎರೇಗಲ ಒಂಜಿ ಬಾಲೆಗಲ ಇಂಕ್ ಕಮ್ಮಿ ಮಾರ್ಕ್ಸ್ ಬೋರ್ಡ್ ಅಂಚ ಒಳ್ಳೆರೆ ಬಾಲೆ ಜೋಕುಲು ಇಜ್ಜಿ ಸೊ ದಟ್ಸ್ ಅ ಪ್ರಾಬ್ಲಮ್ ಅಂದ ಡಾಕ್ಟರ್ ಎಂಚಿನ ಅಲ್ಪೋಡು ಎಪ್ಪಂಡ ಸ್ಕೂಲ್ ಪೋದು ಪ್ರಿನ್ಸಿಪಲ್ಗೆ ಪನ್ಲೆ ಆರು ನಿಗಲೆಗೆ ನಾಯರ್ ಸೈನ್ ಆರ್ KM ಟೆಸ್ಟ್ ಮಲ್ಪರೆ ಪನ್ಪೆರು ಐಡ್ ಬೊಕ್ಕ ಇಂದು ಬಾಲೆಗೆ ಎಂಚ ಕಲ್ಪವನು ನಿಗಲೆಗೆ ಪನ್ಪೆರು ಅಗಲ್ಲ IQ ಬಾರಿ ಎಡ್ಡೆಪ್ಪುಂಡು ಹುಷಾರೊಪ್ಪೇರು ಅಪ್ಪೆ ಪಂಡೆಂಕ್ ಆ TV ಬಾರಿ ಪಟಾಪಟ ಮಲ್ಪುವೆ ಕಂಪ್ಯೂಟರ್ ರಿಪೇರ್ ಮಲ್ಪುವೆ ಆಗ ಪೂರ ಪಿಕ್ಚರ್ ಪೂರ ಡೈಲಾಗ್ ಗೊತ್ತುಂಡು ದಾಯಿಗೆ ಓದುಜೆ ಲರ್ನಿಂಗ್ ಡಿಸೇಬಲ್ಡ್ ಅ ಪ್ರಾಬ್ಲಮ್ ಏನು ಅಪ್ಪೆ ಪಂಡೆ ಇರ್ನ ಕೈ ಇಂಚ ಮಲ್ತಾಡ ಇರ್ನ ಪ್ರಾಯ ಕಮ್ಮಿ ಆಪುಂಡು ಅಕ್ಕ ಬೇಗ ಫೋಟೋ ತಾಗುಂಡು ಬಾರಿ ಎಡ್ಡೆ ಅಪ್ಪೆ ಒಂದು ಬಾರಿ ಎಡ್ಡೆನ್ನ ಮನಸ್ಸು ಬಾರಿ ಉಲ ಮನಸ್ಸು ಬಾರಿ ಎಡ್ಡೆ ಪಿದ ಕೈ ಬೊಟ್ಟೊಂದು ಪುನ್ ನೀನೇ ಪುದಿಲೆ ಅಪ್ಪೆಮ್ಮೆ ನಿಗಲ್ ಅಪ್ಪೆಮ್ಮೆ ನಿಗಲೆ ಪಾಡ್ದೇರಿ ಪೆಟ್ಟು ಗೊತ್ತುಂಡು ಇಂಕ್ ಕೆಲವೇರ್ನ ಒಂಜಿಕೆ ಬಿ ಮಿತ್ತುಂಡು ಲೆಫ್ಟ್ ಇಯರ್ ಮಿತ್ತುಂಡು ರೈಟ್ ಇಯರ್ ಎನ್ನೆಲ್ಲ ತುಲೆದು ಒಂದು ಅಂತ ಮಿತ್ತುಂಡು ಒಂದು ಅಂತ ತಿರುತುಂಡು ಏನು ಅಪ್ಪ ಇತ್ತೆಲ್ಲ ಇಂಚ ಮಲ್ಪುಂಡು ಪೋಂಡ ದಾದ ಎನ್ನು ನೀ ಕೇನ್ಲೆ ಇಂಚ ಹಾಕನಗ ಪ್ರೆಷರ್ ಇರ್ನ ಹಾರ್ಟ್ಗೆ ಬೂರುಂಡ ಹಾರ್ಟ್ ತಕ್ಲೀಫ್ ಆಪುಂಡು ಇಂಚ ಹಾಕನಗ ಜೋಕಲ್ನ ಕಾನ್ಫಿಡೆನ್ಸ್ಲ ಕಮ್ಮಿ ಆಪುಂಡು
ಇನ್ನಿಡ್ದು ಖಾಲಿ ಅಪ್ಪೆಮ್ಮಗತ್ತು ಅಜ್ಜಿ ಅಜ್ಜಿ ಇರಲ್ಲ. ಮೇರೆಗೆ ಬಂದ್ಪಿ ನಾನು ಅಜ್ಜಿ ಅಜ್ಜಿ ಇರಲ್ಲ ಎಂಕಲ್ನ ಅಪ್ಪೆಮ್ಮೆ ಬೊಟ್ಟೊಂದಿತ್ತೇರು ಬೊಟ್ಟನ ಹಾಕನ ಮನಸ್ಸು ಬಂದಾಗ ಹರೀಶ್ ಬಾಬಾ ಬೈದೆಂದು ಎನ್ಲೆ ಯಾನ್ ಭೂತತ್ ನಾಗತ್ ದೈವತ್ ಮಾತ್ರ ಬಂಬೈದ ಭೂತ ಯಾನ್ ಎಂಕ್ ಕೋರಿ ಬರ್ಚಿ ಏಡು ಬರ್ಚಿ ಹಾಕನಾಗ ಇನ್ನು ಎನ್ಲೆ ನಮ್ಮ ಹೊರಿಜಾಂಟಲ್ ಕೈ ಪಾಡ್ನಾಗ ತೆಜ್ಜಿ ವರ್ಟಿಕಲ್ ಬಿಡ್ಲೆ ಜೋಕ್ಲೆಗೆ ಹಾಕನ ಮನಸ್ಸು ಬಂದಾಗ ಹರೀಶ್ ಶೆಟ್ರು ಬೈದಿರ ಯಾರು ಪಂತೀರ ಹಾಕೋರಿ ಬಲ್ಲಿ ಮಾತ್ರ ನಾಲ್ಕು ಬೊಟ್ಟಾರೆ ಮನಸ್ಸು ಹಾಕೊಂಡು ಮಾತ್ರ ಇನ್ನು ಹಿಡಿದು ಬಟ್ಟುಜಿ ಇನ್ನಿಗಲ್ನ ಪ್ರಾಯಲ ಹೆಚ್ಚು ಹಾಕೊಂಡು ಜೋಕುಲ್ನ ಕಾನ್ಫಿಡೆನ್ಸ್ ಲೆಡ್ ಹಾಕೊಂಡು. ನಂಬರ್ 1. ನಂಬರ್ 2 ಎನ್ನಡೆ ಪೇಷಂಟ್ಸ್ ಬಂದಾಗ ಜೋಕ್ಲೆ ಕುಲ್ವೇರ್ ಈ ಕುಲ್ಲು ಮ್ಯಾಪಿದೆ ಕುಲ್ಲುಂಬೆ ಬಾಲಕ್ಕೆ ನಂಗೆ ಫೋನ್ ಕೊರು ಕೊರ್ರೆ ಬಲ್ಲಿ ನಾಟಕ ಅಲ್ಪ ಆದಾಗ ನಾಟಕ ಬಲ್ಪನ ನಮ್ಮ ಮರ್ಯಾದಿದ ನಮ್ಮ ಊರದಾಗಲಿ ಮರ್ಯಾದೆ ಭಾರಿ ಐತೆ ಮರ್ಯಾದೆ ಡಾಕ್ಟರ್ನೇ ದುಡಿ ಅನ್ನೋ ಮರ್ಯಾದೆ ಪೋರೆ ಬಲ್ಲಿ ಮರ್ಯಾದೆ ರೆಪ್ಯುಟೇಷನ್ ಈಸ್ ಅ ಫ್ಯಾಂಟಸಿ ಪಿದೆ ಖುದ್ದು ದಾದಲ್ ಮಲ್ಪಡ್ ಫೋನ್ ಕರೆ ಬಲ್ಲಿ ಯಾವ ಬೆಸ ಮಲ್ಪರೆ ಬಲ್ಲಿ ಏತ್ ಕಿಂಜಿ ಪ್ರಾಯಡ್ ಫೋನ್ ಕಮ್ಮಿ ಯೂಸ್ ಮಾಡ್ಕೊಂಡು ಆತಿ ಹೆಚ್ಚ ಓದುವೇರು ಬೊಕ್ಕ ಇಲ್ಲಾಡು ಬಿನ್ನೇರು ಬಂದಾಗ ನಮ್ಮ ಪಾತ್ರನುಪ್ಪ ಮಾಮಿ ಎಂಚಲ್ಲರು ಇರ್ನ ಪೂರ ಪ್ರಾಪರ್ಟಿ ಹೆಂಗೆ ಕೊರ್ಪಾರಿ ಇರ್ನ ಮಗಳೇ ಕೊರ್ಪಾರಿ ಉಲ್ಲಾಯ್ ಮನಸ್ಸಿಡ್ ಚಾಲು ಉಪ್ಪುಂಡು ಜೋಯ್ನ ಮಾಮಿನ ಪ್ರಾಪರ್ಟಿ ಹೆಂಗೆ ತಿಕ್ಕೊಂಡ ಮಾಮಿನ ಬಂಗಾರ ಹೆಂಗೆ ತಿಕ್ಕೊಂಡ ಮಗಳಿಗೆ ತಿಕ್ಕೊಂಡ ಅದ ಬಾಲೆ ಬಂದ್ಪೆ ಫೋನ್ ದಿ ಮಕ್ಕ ಫೋನ್ ಕೊರ್ಲಿ ಹಾಂ ಏನು ಪೋಪೆ ಅದಕ್ಕೆ ಕಿಟ್ ಬರ್ಚಿನ್ ನಮ್ಮ ಫೋನ್ ಕೊರ್ಪ ಆಯ್ಕು ಗೊಬ್ಬೊಂದುಪ್ಪೆ ಫೋನ್ ಕೊರ್ರೆ ಬಲ್ಲಿ ಏತ್ ಕೈಟ್ ಫೋನ್ ಕಡಿಮೆ ಯೂಸ್ ಮಲ್ತಂಡ ಆತ ಜೋಕುಲ್ ಹೆಚ್ಚ ಓದುವೇರು ನಿನೇಪುದಿಲ್ಲೆ ನಿಗಲ ತಾಲಿ ಬೊಟ್ಟನ ಕಾಂಡೆ ಚಾ ಆತಿಜೆ ನಿಗಲಿಗೆ ಸಮ ಬೊಟ್ಲು ಅಂತ ಐತಾರದ ಚಾಯ್ ದೋಸೆ ಇಡ್ಲಿ ಚಟ್ನಿ ಕೊರ್ರೆ ಬಲ್ಲಿ ಅದ ಪನೋಡು ಮಾಮಿ ಅಂತ ಮನೆ ಬಂದು ಕುಲ್ಲೆ ಯಾನೆ ನಿಕ್ಕು ಫೋನ್ ಕೊರ್ಪುಜಿ ಈ ಪೋದು ಬಟ್ಟ ಗೊಬ್ಬಲ್ ಅದಕ್ಕೆ ಜೋಕುಲ್ ಬುಲ್ಪುವೇರು ಬುಲ್ಪನಾಗ ಯಕ್ಷಗಾನದ ಆವಾಜ್ ಬರ್ಕೊಂಡು ಕೆಲವು ಜೋಕುಲು 5 ಮಿನಿಟ್ ಬುಲ್ಪುವೇರು ಕೆಲವು ಜೋಕುಲು ಅರ್ಧ ಗಂಟೆ ಬುಲ್ಪುವೇರು ಕೆಲವು ಒಂಜಿ ಪೂರ ದಿನ ಬುಲ್ಪಾಡು ಬುಲ್ತುಂಡ ಲಂಗ್ ಸ್ಟ್ರಾಂಗ್ ಹಾಕೊಂಡು ಬುಲ್ತುಂಡ ರೆಸಿಲಿಯನ್ಸ್ ಹೆಚ್ಚ ಬರ್ಕೊಂಡು ಕಾನ್ಫಿಡೆನ್ಸ್ ಹೆಚ್ಚು ಬರ್ಕೊಂಡು ಮಾತ್ರ ಐಡ್ದು ಬೊಕ್ಕ ಮಧ್ಯಾಹ್ನ ಐತಾರ್ದ ಬಣಸ್ ಪೂಜಾರಿಂದ ಬಂದ್ಪೇರು ನಮ್ಮ ಕೋರಿದ ಕಾರಾಗಲೇ ಗೆದ್ದೀತಾರೆ ಕಣೆನಾಗಲ ಮಗಕ್ಕಲ ನಮ್ಮ ತಿನ್ಪಿನ ಕಿಂಜ ತುಂಡು ಹಿಡಿದು ಕಿಂಜ ತುಂಡು ತಿನ್ರೆ ಬಲ್ಲಿ ಇಲ್ಲದ ಪೊಂಜೋ ಕಾರೇ ತಿನ್ನೋಡು ಕಣನೆ ಕೆಂಡೆರಡ ಬಿನ್ ತಂಗಡಿ ಕಾ ಕೊಂಬಡಿ ತಾಪ ನೋಡು ಕೋರಿಗೆ ಕಾರಿತ್ತಿ ಜಿಂದ್ ಆಯ್ ಬಾಲೆ ಉಂಡಿಜೆಲ್ಲ ಮಲ್ಲೆಜ್ಜಿ ಸಂಸ್ಕಾರ ಬರ್ಕೊಂಡು ಒಂದು ಹಠ ಅಪ್ಪಮ್ಮನ ಎದುಡು ನಡಪುಜಿ ಒಂದು ಹಠ ನಡಪುಜಿ ಯಾನ್ ಗಡಿ ಫೋನ್ ಕೇಂದ್ರ ಬಲ್ಲಿ ಅದಕ್ಕೆ ಅಂದಾಜ್ ಹಾಕೊಂಡು ಅವು ನೆನಪಿದಿಲ್ಲ ಮೂಜನೇ ಗೋಷ್ಠಿ ಕಾಂಡೆಲಕ್ಕದ ಜೋಕುಲೆಗೆ ಒಂದು ಯಕ್ಷಗಂಧ ಜೋಕುಲು ಮಲ್ಲೆರ್ಲಿ ಗಣಪತಿ ತಾವು ಒಂಜಿ ಉನ್ಮಲ್ತಿರುತ್ತೆ ಭಾರಿ ಅಡ್ಡೆ ಗಿವ್ ದಮ್ ಅ ಬಿಗ್ ಕ್ಲಾಪ್ ಆಲ್ ದ ಚಿಲ್ಡ್ರನ್ ಒಂದು ಉಪ್ಮಾದ ಕ್ಲಾಪ್ ಒಂದು ದೋಸೆದ ಕ್ಲಾಪ್ ಕೊರ್ಲಿ ಮಾರ್ರೆ ನೀವು ಉಪ್ಮಾ ತಿಂದು ಇಂಚ ಮಾಡ್ಕೊಂಡು ಮೂಜನೇ ಗೋಷ್ಠಿ ಬಂದ್ಪೇರೆಗೆ ಡೇಲಿ ಅಪ್ಪಮ್ಮನ ಜೋಕುಲು ಕಾರ್ ಪತ್ತೋಡು ವಾಟ್ ಈಸ್ ದಿಸ್ पंजाबी ಲೆಕ್ಕ कार पत्तर बेल इंचा पंजाब में इंच मत साला मेरा 20 लाख रुपया दिया नहीं ರಡ್ಡಲ ಕೈ ಬಗ್ಗದು ಅಪ್ಪಮ್ಮನ ಕಾರ್ ಪತ್ತವನ ಅಭ್ಯಾಸ ಮಲ್ಪೊಡು ಎಂಚಿನ ಅಪ್ಪಣದಾಗ ಬಗ್ಗನಗ ಯು ಬಿಕಮ್ ಹಂಬಲ್ ವಿನಮ್ರತಾ ಕೈ ಎಕ್ಸಸೈಸ್ है वो ಬಗ್ಗನಗ ಯು ಬಿಕಮ್ ಗ್ರೌಂಡೆಡ್ ನಿಗುಲ್ಲ ಬಗ್ಗನಗ ಗಲೆ ತೀರ್ಪನಗ ನಿಗುಲ್ಲ ಹಂಬಲ್ ಅಪ್ಪರ್ ವಿನಮ್ರತಾ ಯು ಬಿಕಮ್ ಹಂಬಲ್ ಆ್ಯಂಡ್ ಯು ಬಿಕಮ್ ಏತಿಲ್ಲ ನಿಗಲ್ಲ ಲಡ ಇತ್ತಂಡಲ್ಲ ಜೋಕುಲು ಇಂಚನಿಪ್ಪು ಹಂಬಲ್ ಆ್ಯಂಡ್ ಗ್ರೌಂಡೆಡ್ ಇಂಚಿನ ಒಂಜಿ ಲೆಕ್ಚರ್ ಅನ್ ಪಂಡೆ ಜೋಕುಲಿಗೆ ಅಪ್ಪಮ್ಮನ ಕಾರ್ ಪತ್ತವಡೊಂದು
ಒಂಜಿ ಕಣನೆ ಬುಡಿದಿನ ಕಾರ್ಪೋದು ಪತ್ತಿ ಆ ಬುಡಿದಿಗೆ ಡೌಟ್ ದಾದಂಡ ಲಪ್ಪಡ ಉಂಡಿ ಮನ ಆ ಸಮಕ್ಕೇನು ಲೇಬಕ ಸಮ ಪೋದು ಮಲ್ಪಲೆ ಒಟ್ಟಾರೆದಾಲ ಪತ್ತೊರ್ಚಿ ಅವೇ ಜೋಕ್ಲೆಗ್ ಕಾರ್ ಪತ್ತವನ್ನ ಅಭ್ಯಾಸ ಇನ್ನಿಡ್ದೆ ಮಲ್ಪೊಡು ವೆಲ್ ಡ್ಯಾಡ್ ಅವ್ ಮಲ್ಲೆಜ್ಜಿ ತುಳು ಬರೋಡು ಕನ್ನಡ ಬತ್ತಂಡ ಬೋನಸ್ ಕೊಂಕಣಿ ಬತ್ತಂಡ ಡಬಲ್ ಬೋನಸ್ ಕೊಂಕಣಿ ಇಸ್ ಆಲ್ಸೋ ಅ ವೆರಿ ಸ್ವೀಟ್ ಲ್ಯಾಂಗ್ವೇಜ್ ಕಳ್ಳೆ ತುಕ ಕಳ್ಳೆನಿ ತುಕ ಬೊಕ್ಕ ಕಾರ್ ಪತ್ತಿಂಡ ಆತಿ ಯಾವಜಿ ಆಯ್ತ ಒಟ್ಟುಗು ಒಂತೆ ಪ್ರಾರ್ಥನೆ ಕಲ್ಪೋಡು ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅವು ಗೊತ್ತಿದ್ದಿಲ್ಲ ರಾಮ ರಕ್ಷಾ ಕಲ್ಪಲೆ ಜೈ ಶ್ರೀ ರಾಮನಗ ನಮ್ಮ ದೇವೇರು ಅಯೋಧ್ಯಾಡು ರಾಮ್ ಉಲ್ಲೇರು ವ್ಯಾಟಿಕಂಡ್ ಜೀಸಸ್ ಉಲ್ಲೇರು ಮಕ್ಕ ಮದಿನಾಡು ಅಲ್ಲ ಉಲ್ಲೇರು ರಾಮ ರಕ್ಷಾ ಅತ್ರ ಬೋವುಲ ಸ್ತೋತ್ರ ಕಲ್ಪಾಡ್ದು ಪ್ರಾರ್ಥನಾ ಕಲ್ಪವಡೆ ಕಿಂಜಿಡ್ದು ಬೊಕ್ಕ ಜಾಬ್ ಬುಡ್ನಾಗ ಜಾಬ್ ಕೈ ತತ್ತನಾಗ ಪ್ರಾರ್ಥನೆ ಮಲ್ತು ಶಾಂತಪ್ಪುವೇರು ಆತ್ಮಹತ್ಯೆ ಮಲ್ಪುಜೇರು ಕಾರ್ ಪತ್ತುನ ಅಭ್ಯಾಸ ತಂಡ ದೇ ವಿಲ್ ಗೋ ಆ್ಯಂಡ್ ಸೀಕ್ ಹೆಲ್ಪ್ ಪ್ರಾರ್ಥನಾ ಕಿಂಜಿಡ್ದು ಸುರು ಟೆನ್ಷನ್ ಹಾಕ್ಬಿಡು ಸುರು ಹಾಕಲು ಹೇ ಐ ಡೋಂಟ್ ವಾಂಟ್ ಇಂಜನ್ ಚಾಲ್ಪೇರು ಕೈ ಪತ್ತೋಡು ಉಂತಪ್ಪವಡು ಬೊಕ್ಕ ಸ್ಲೋಲಿ ವೆನ್ ದೇ ಸ್ಟಾರ್ಟ್ ಎಂಜಾಯಿಂಗ್ ದೇ ಲವ್ ಪ್ರೇಯರ್ಸ್ ಏತಾಂಡಿತ್ತೆ ಮೂಜಾಂಡಿ ನಾಲಾಂಡೆ ನನ್ನ ರೆಡ್ಡಿ ಪನ್ನೋಟಮ್ಮ ಪನ್ಪೆ ರೆಡ್ಡವೇ ತೊಂದರೆ ಇಜ್ಜಿ ಅಲ್ಲಿ ಪಂತೋಲ್ ಪೊಂಡು ಬಾರಿ ಹುಷಾರ್ದವು ಇಂಡೆಫಿನಿಟ್ ಟೈಮ್ ಬಟ್ ಓನ್ಲಿ ಹಾಫ್ ಆನ್ ಅವರ್ ಬಾರಿ ಹುಷಾರ್ದ ಮೇಲೆ ಲಾಯರ್ ಅಪೋಲ ಲಾಯರ್ ಚಾಟ್ ಬಾಪ್ರೇ ಮಾರದು ಯಾರು ಕಡಕ್ಕುಲ್ಲೋಲ್ಲ ಬೊಕ್ಕೊಂಜಿ ಪನೋಡೆ ಇತ್ತೆ ಜೋಕುಲು ಮೇರ್ ಆರೋಲ್ಲೇರು ನಲ ಸೂಪರ್ ಚಾಯ್ ಪರ್ರೆ ಬೋತ್ಯಾರ ಆರು ಒಂಜಿ ವಸ್ತು ಪಂಡೇರು ಪೂರೇಡ್ದು ಎಡ್ಡೆ ಜೋಕುಲ್ ತಪ್ಪು ಮಲ್ಪುವೆರು ಕೆಲವು ಸರಿ ಗ್ರೀನ್ ನೋಟ್ ಗೆಪ್ಪುವೆರು ಕೆಲವು ಸರಿ ಕೆಂಪು ನೋಟ್ ಗೆಪ್ಪುವೆರು ಗ್ರೀನ್ ನೋಟ್ ಅರೆ ಗೊತ್ತುಂಡು ಜಗದೀಶ್ ಅಣ್ಣ ಗೊತ್ತುಂಡು 500 ಎತ್ತ ಮೆಲ್ಲ ಕಲೆಪೇರು ದಾಯಗ್ ಎಂಕಲ್ನ ಪ್ರಾಪರ್ಟಿದ ಶರಿ ಇತ್ತೇನೆ ತಿಕ್ಕೋಡು ಆದಾಗ ಅಪ್ಪಮ್ಮಗ ಗರ್ವ ಅರ್ಪುಂಡು ಮೇಟ್ ಭೂತ ಬರ್ಪುಂಡು ವಾ ಅಂದ ಅಂಚ ಬನ್ನಾಗ ಎಂಕಲ್ ನಿಲ್ಲ ಅಡಿನಿ ಕೋಡಡಿ ಏರ್ಲ ಕನ್ನೊಂದಿಜೇರಿ ಇಮ್ಮೆ ಏರ್ ನಮಗೆ ಅವು ಕನ್ನೊನ್ನತ್ತು ಅವು ತಪ್ಪು ಆರ್ ಬಾರಿ ಎಡ್ಡೆಡ್ ಬಂಡೇರು ಓಲ್ಲೇರ ಹಿಂಗೆ ತೂವರೆ ಮನಸ್ಸು ಓಡೇ ಬೋತೇರು ಮಾರ್ರೆ ಲೆಪ್ಲೇರಿ ಹೀ ಸೆಡ್ ಸಮಥಿಂಗ್ ವೆರಿ ಬ್ಯೂಟಿಫುಲ್ ಅವ್ರು ನೆಂಚಿನ ಪೂದಾರೆ ಶಶಿಧರ್ ಅಣ್ಣ ವೆರಿ ವೆರಿ ನೈಸ್ ಜೋಕುಲು ತಪ್ಪು ಮಲ್ಪುವೆರು ಕಾಸು ಗೆಪ್ಪುವೆರು ಸ್ಕೂಲ್ದ ರಿಮಾರ್ಕ್ ಸೈನ್ ಮಲ್ಪುವೆರು ಎಂಕುಲ್ಲ ಮಲ್ತು ಅಂತ ಪಪ್ಪನ ಸೈನ್ ಪ್ರಾಕ್ಟೀಸ್ ಮಲ್ತು ಕಮ್ಮಲ್ ಆರು ಸೈನ್ ಮಲ್ತೊಂತಿದ್ರಿ ಎಂಕುಲ್ಲ ಮಲ್ತೊಂತೀರಿ ದಲ ನುಕ್ಸಾನ ಅಂಡೆ ಇದು ಮುಟ್ಟ ಬೈತೈತೆ ಬೊಕ್ಕ ಕೆಲವೇರು ಸುಳ್ಳು ಅನ್ಪೇರು ಸ್ಕೂಲ್ ಪೋ ಅಂದೆ ಅಡೆ ಪೋಪೇರು ಪಿಕ್ಚರ್ದ ಥಿಯೇಟರ್ಲು ಇರ್ತದೆ ಅಗಲ್ ಬಜಿ ಬದ್ಮಾಶ್ ಮಾರಿ ಸ್ಕೂಲ್ದ ಡ್ರೆಸ್ದ ಜೋಕಲ್ ತುಂಡ ಸ್ಕೂಲ್ದ ಪ್ರಿನ್ಸಿಪಲ್ ಫೋನ್ ಮಲ್ಪುಂದು ಪಿಕ್ಚರ್ ಪೋಪೇರು ಅಂಚ ಆನಾಗ ಈ ಎನ್ನ ಬಂಜಿಡ್ ದಾಯಪೆದ್ದಿದ್ದೀನಿ ಅಂಚ ಮಾತ ಪನ್ರೆ ಬಲ್ಲಿ ಸ್ಕೂಲ್ ಆ್ಯಂಡ್ ಹೋಮ್ಸ್ ಆರ್ ಕರೆಕ್ಷನಲ್ ಪ್ಲೇಸಸ್ ವೇರ್ ಯು ಕರೆಕ್ಟ್ ಚಿಲ್ಡ್ರನ್ ಜೋಕ್ಲೆಗ ಬತ್ತೋಲ್ ಮೂಲ್ 20 ಮಿನಿಟ್ಲ ಆಗ್ತಿದ್ದು ಎದುರು ಬತ್ಕೊಳ್ದೋಳು ಪೋಡಿಗೆ ಅಪ್ಪನ ಮಾರ ನಿಗ್ಲಿಗೆ ಇತ್ತೇನೆ ನಾನು ಇನ್ಕಮ್ ಟ್ಯಾಕ್ಸ್ ಫೈಲ್ ಮಲ್ತೀನಿ ಅಕ್ಟೋಬರ್ ಮಲ್ಲೆ ಜೊತೆ ಬೊಕ್ಕ ಅಂಚ ಮಲ್ಪನಾಗ ಎಕ್ಸ್ಚೇಂಜ್ ಆಫ್ ವರ್ಡ್ ಹೊಸ ತಪ್ಪಮ್ಮೆ ತಿಕ್ಕು ಜರಗಲಿಗೆ ಗರ್ವ ಬರ್ಪುಂಡು ಮನಸ್ಸು ಬೇಜಾರಾಪುಂಡು ಏಪ ತಪ್ಪು ಮಲ್ಪಿವ್ರು ಅದಾಗಲಿಗೆ जादू की झप्पी क्यों मैं तुम्हें सही करूँगा मैं तुम्हें ठोक ठाक के करेक्ट करूँगा छोड़ूंगा नहीं ಮಾತ್ರ ನಮ್ಮ ಊರ್ದಗಳು ದಕ್ಷಿಣ ಕನ್ನಡದಗಳು ಅಪ್ಪೆಲ್ಲು ಯಾನಿನಿ ಉನ್ಪುಜಿ ಅಮ್ಮ ಉಲ್ಲೆತೆ ಈ ಜಿಜಿ ಬಡಾವೇಜಿ ಇವನು ಗರ್ವ ಉಲ್ಲಾಯ್ ಬೇಜರ್ ಉಲ್ಲಾಯ್ ಮೋಣೆ ಭೋಪಳದಲ್ಕ
ಕಲಿಂಗಡ್ದಲ್ ಆ ಬಾಲೆ ಎನ್ನುಂಡು ಅಪ್ಪಮ್ಮನ ಮನಸ್ಸು ಎಂಚಿನ ಉಂಡು ಅಂಚ ಮತ್ತೆ ಮಲ್ಪುನಗತ್ತೆಜ್ಜಿ ಬಲ ಕುಲ್ಲು ಎಡ್ಡೆಡು ಪಾತೆರ್ದು ಮನಸ್ಸಣ್ಣಕ್ಕೆ ಎಂಚಿನಾಂಡು ಎನ್ನ ಇಲ್ಲಡ ಅಂಚ ಆತಂಡು 20 ರೂಪಾಯಿದ ನೋಟು ಎನ್ನ 20 ಜೋಕುಲು ತಕ್ಕ ಉಡಾಯರು. ಐ ಶೇರ್ಡ್ ದಟ್ ನೋ ಲಾಸ್ಟ್ ಟೈಮ್. ನೋ, ಯು ಡೋಂಟ್ ರಿಮೆಂಬರ್. ಬೊಕ್ಕ ಎನ್ನ ವೈಫ್ ಪಂಡು ಒಂದು ನಮ್ಮ ಕೆಲಸದಲ್ಲೆಂದು ಯಾನ್ ಪಂಡ ಅಂಚತ್ತು ಇಲ್ಲಡು 2 ಜೋಕುಲುಲ್ಲ. ಒರಿ 6th ಉಲ್ಲೆ ಒರಿ 1st ಉಲ್ಲೆ ಯಾನ್ ಇಲ್ಲಡು ಕುಲ್ಲಿ ಅಗುಲ್ ಬನ್ನಾಗ ಸ್ಕೂಲ್ ಹುಡ್ದು ಅಗುಲ್ ಬತ್ತೇರು ಸೀದಾ ಬಾತ್ರೂಮ್ ಕೇಂಡೆ ಡಿಡ್ ಯು ಸಿ ದಟ್ 20 ರೂಪೀಸ್ ಸ್ವಲ್ಪ 20 ರೂಪಾಯಿದ ನೋಟ್ ಪೇರಿಗೆ ದೀತನ ಓಡಿಪೋತುಂಡು ಸೀದಾ ಬಾತ್ರೂಮ್ ಹಿಡ್ಬೋಯರು. ಕಿಂಜ ಪನ್ಪಿನ ಮಲ್ಲ ಈಗ ನಿಕ್ಕೆ ಗೊತ್ತುಜ್ಜ ಮಾರ ನಮ್ಮ ಪಪ್ಪ ಸೈಕ್ಯಾಟ್ರಿಸ್ಟ್ ಆಗಲಿ ಗೊತ್ತಾಪುಂಡತ್ತ ಮಲ್ಲಾಯ ಪಂಡೆ ಈಲ ತಿಂಡತ್ತಪ್ಪ ಅವಡ ಯಾನ್ಲ ತಿಂಡೆ ಪಿದೆ ಬತ್ತೇರು ಪಂಡೇರಿ ಹಮ್ಲೋಗೋನಿಲ್ಲಿಯ ಎಂಕುಲ್ಗೆ ತೊಂಡದು ಎಂಕಲ್ನ ಇಲ್ಲಿ 20 ಜೋಕುಲ್ ಪ್ಯೂರ್ ತುಳು ಬಾತಿವ್ರಿ ಪ್ಯೂರ್ ಅಬ್ಯೂಸ್ ಆ್ಯಂಡ್ ಯೂಸ್. ದ ಪೀಪಲ್ ಹು ಥಿಂಕ್ ಇನ್ ದಟ್ ಲ್ಯಾಂಗ್ವೇಜ್ ದಟ್ ಈಸ್ ದ ಲ್ಯಾಂಗ್ವೇಜ್ ಆಫ್ ದ ಪರ್ಸನ್. ಆಯ್ ಪಂಡೆ ಮಲ್ಲ ಎಂಚಿನ ಅಲ್ಪುಂಕೆಂಡೆ ಆಯ್ ಪಂಡೆ ಯಾಮಂಡೆ ಹಾಕುಜಿ ಹಾಕುನ ಅಗತ್ತೆಜ್ಜಿ ದಾಯ ಗೊತ್ತುಂಡೆ ಹಾಕಂಡ ಜೋಕುಲು ಪೋಡ್ತು ಮ್ಯಾನೇಜರ್ ಆಪೇರು ಚರ್ಚೆ ಮಲ್ತೊಂದು ಇತ್ತಂಡ CEO ಆಪೇರು. ಎಕ್ಸ್ಟ್ರೀಮ್ಲಿ ಇಂಪಾರ್ಟೆಂಟ್. ఒక పండే ಹಾಕುಜ್ ಬಂಡೆ ಯಾನ್ ಪಂಡೆ 2 ದಿನದ ಟೈಮ್ ನಿಗಿಲಗಿ ಎಂಚಿನ ಬೋರ್ಡು ರಿವಾರ್ಡ್ ನೋ ಪನಿಷ್ಮೆಂಟ್ ರಿವಾರ್ಡ್ ಎಂಚಿನ ಬೋರ್ಡು ಪನ್ಲೆ ಒಂಜು ವಾರ ಕೊರಿಯ ದಾಲ ಪಂಜೇರು ನಿಗುಲ್ ಪಂಜಾಡ್ ಯಾನ್ ಬಂತ ಬಂಡೆ ಆದಾಗ TV ಇತ್ತಂಡು 15 days ನೋ TV ಆ ಇಂಚ ಲೈತೊಂದಿತ್ತೇರು ಅಪ್ಪೆಮ್ಮೆ ತೀರ್ಬೋತಿರಂದು ಮಾರೆದಗು ಲೈಫುನ್ ಮಾರೆ TV ಬೋರ್ಡ್ ಅಣ್ಣ ಮಲ್ಪಲೆ ದಾದಣ್ಣ ಮಲ್ಪೆ TV ಅನ್ಬೋನಿಸಿ. But the experience was when TV talks less, family talks more. My dear friends, kanene budedi onje bedded Netflix ತೊಂದು ಪೇರು ನಿಗುಲ್ಲ ಸುಲ್ವನರ್ಚಿ ನಿಗುಲ್ ಫೋನ್ ಏತ್ ಬೇಗ ಬಂದ್ ಮಲ್ಪುವರು ಆತು ಬೇಗ ನಿಗಲ್ಲ ಫ್ಯಾಮಿಲಿ ಎಡ್ಡೆಪ್ಪುಂಡು. ಫೋನ್ ಎಪ್ಪ ಬಂದ್ ಮಲ್ತು ದೀಪಾರು 10 ಗಂಟೆ ಬೆಡ್ರೂಮ್ ಮಲ್ಪೊಂಜಿ ಫೋನ್ ಒಂಜಿ ಡ್ರಾವರ್ಡ್ ಫೋನ್ ಪೂರ ಪಾಡು ಮಲ್ಲೆಜ್ಜಿ ಮಾರ್ರೆ ಮಲ್ಲೆಜ್ಜಿ ಓ ಅಣ್ಣ ಓಯ್ ಅಣ್ಣ ಮಲ್ಲೆಜ್ಜಿ ಒಂದು ಊರ್ದ ಇಲ್ದಲ್ಕ ನಡ್ತೊಂದು ಪುನ್ ಮಾತ ಚಲ್ತಾ ಕುಚ್ನೆ ಕೊಯ್ ಪ್ರಾಬ್ಲಮ್ ಐಸ್ ಈ ಇಂಡಿಯಾ ಹೇ ಇಂಡಿಯಾ ಲಿವ್ಸ್ ಲೈಕ್ ದಿಸ್. ಇಂಡಿಯಾ ಲಿವ್ಸ್ ಇನ್ ಇಟ್ಸ್ ಕಲ್ಚರ್. ವೆರಿ ಇಂಪಾರ್ಟೆಂಟ್ ಟು ಅಂಡರ್ಸ್ಟ್ಯಾಂಡ್. ಇಂಡಿಯಾ ಡಸ್ ನಾಟ್ ಲಿವ್ ಇನ್ K-pop, Blackpink or Taylor Swift. India lives in Yakshagana, Kola, ಗಣಪತಿ ಡಾನ್ಸ್. ದಟ್ ಈಸ್ ಇಂಡಿಯಾ. ಮಲ್ಲಜ್ಜಿ ಆವಾಜ್ ಅವಂದು ಪಡು ಜೋಕುಲ್ ಪಾತ್ರ ದಾಲ ತೊಂದರೆಜ್ಜಿ. ಸೊ 2 weeks ನೋ TV, ಫ್ಯಾಮಿಲಿ ಟಾಕ್ಸ್ ಲೆಸ್, TV ಟಾಕ್ಸ್ ಇತ್ತೆ ನಿಗುಲು ಫೋನಿಗೆ ಒಂಜಿ ರಿಲ್ಯಾಕ್ಸ್ ಅಪ್ಪೆಮ್ಮೆ ರಿಲ್ಯಾಕ್ಸ್ ಮಲ್ಪೊಡು ಜೋಕುಲ್ ಮಲ್ಪುಜರು ಆ ಒಂಜಿ ತೂವಡು ಎಂಗೆ ಊರದು ಒಂಜಿ ವಾಟ್ಸಪ್ ಬೈದುಂಡು ಯಾನು ಎಂಕ್ ಪೋರೆ ಆಸ್ತಿಜಿ ಊರುಡು ಅದು ಒಂಜಿ ಗಣಹೋಮ ಮಲ್ದೇರು ಅವ ಎಂಗೆ ತೂವಡು ಎಂಚಿನ ಮಾರ್ರೆ 10 ಗಂಟೆದೊಲ್ಲ TV ಎಂಚಿನಲ್ಲ ಫೋನ್ ಉಪ್ಪಾಡು ಓಪೋ ಉಪ್ಪಾಡು ಆ್ಯಪ್ ಉಪ್ಪಾಡು ಎಂಡ ಒಂದು ಫೋನ್ OnePlus ಐಕೊಂಜಿ ಡ್ರಾವರ್ಗೆ ದಕ್ಕದು ಬಂದು ಮಲ್ತು ಕುಲ್ಲೋಡು ಪೂರ ಅಂಜೋಗಿ ಪನ್ಪಿನಿ ನ್ಯೂಸ್ ತೂದು ನಿಗುಲ್ ಇಂಡಿಯಾಗೆ ಚೇಂಜ್ ಮಲ್ತೊಂದಿಜ್ಜಾರು. ನ್ಯೂಸ್ ತುಪ್ಪಿನ ಅಗತ್ಯಜ್ಜಿ ನ್ಯೂಸ್ ತೂಂಡ ರಾತ್ರಿದ ನಿದ್ರೆಲ್ಲ ಪೊಪ್ಪುಂಡು. ಆ ಒಂಜಿ ಲಾಸ್ಟ್ ಪನ್ಪೆ ಲಾಸ್ಟ್ ಜಾತಾ ರೇ ऐसा मेरे को फूल मत देना यार. हाँ पोड़ गया पड़ मार रहा है. ಬೊಕ್ಕ ಇಲ್ಲಾಡು ತಿನ್ಪಿನ ಎಂಚಿನ ವಸ್ತುನ್ ತೂಡು ಎಂಕುಲ್ ಕಿಂಜುಪ್ಪನಗ ನಿಕುಲ್ ಜೋಕುಲ್ ಮಾರ್ರೆ ಎನ್ನ ಶೆಟ್ ಉಲ್ಲೇರು ಆರು ಒಲ್ಲಾರು ಬತ್ತೇರೆ ಶಶಿಧರ್ ಶೆಟ್ರು ಬತ್ತಿಜಾರದೆ ಎಂಕುಲ್ ಕಿಂಜುಪ್ಪನ ಬಯ್ಯನಗುಲ್ ಚನಾ ಸಿಂಗ್ ವಾಲಾ ನಿನೇ ಪುಂಡೆ ಚನಾ ಸಿಂಗ್ ವಾಲಾ ಚೋರ್ ಚನಾ ಗರಂ ಗರಂ ಇಲ್ಲಡ್ ಜೋಕ್ಲೆಗ್ ಚನಾ ಸಿಂಗ್ ಕೊರೋಡು ಚನಾ ಸಿಂಗ್ because that contains proteins and fats and essential nutrients. ಬಿಸ್ಕಿಟ್ ದೀವರೆ ಬಲ್ಲಿ ಪಾಪಡ ದೀವರೆ ಗುಜರಾತ್ ಇಲ್ಲ ಒಂಜಿಲೋ ಅಸ್ತ ದೀವರೆ ಬಲ್ಲಿ ಅವೆಲ್ಲ ಆ ಪಾಪಡ ಇಂಚಿಟ್ಟು ಏತ್ ಗಾಳಿ ಪೋಪುಂಡು ಮಾರ್ರೆ ಅದು
no maida, no biscuit, no maida and no biscuit, grams and groundnuts, lepe, wafer divarabelli, fridge dolai, coca cola pepsi duvarable ಐಟ್ ಬ್ರೈನ್ಗಳ ಬೋನ್ಸ್ಗಳು ಅಸರ್ ಹಾಕೊಂಡು ಓದನವಂತೆ ಕಮ್ಮಿ ಹಾಕೊಂಡು ಜೋಕುಲು ಏಥಲ ಬುಲ್ಪಾಡು ನಮ್ಮ ಸಂಸ್ಕೃತಿ ನಮ್ಮ ಫೋರ್ಸ್ ಮಲ್ತುಂಡ ಡಾಲ ಪಾಪ ಇಜ್ಜಿ ಆ್ಯಂಡ್ ದಟ್ ಈಸ್ ಸಮಥಿಂಗ್ ವೆರಿ ಇಂಪಾರ್ಟೆಂಟ್ ಆತ್ ಪನ್ನಗ ಜೋಕುಲು ಇನಿ ಕೋಡೆಡ್ ಜೆಪ್ಪುಜೇರು ಬೇಗ ಬೇಗ ಚೆಪ್ಪುನ ಜೋಕುಲು ಐನಾತ್ 8 ಗಂಟೆ ಆಗುಲು ಜೆತ್ತಡ ಬ್ರೈನ್ ಲಾಯ್ಕ್ ಕೆಲಸ ಅಲ್ಪುಂಡು ಒಂದು ಸ್ಕೂಲ್ದ ಓನರ್ ಮಿಸ್ಟರ್ ಭಟ್ ಎನ್ನ ಎಡ್ಡೆ ಫ್ರೆಂಡ್ ರೋಹಿತ್ ಭಟ್ ಅವೊಂಜಿ ಜೆಪ್ಪುನ ಅಭ್ಯಾಸ ನಮ್ಮ 100% ಪಾಡುಡು ಬೊಕ್ಕ ಪೊಂಜೋಯ್ಗ್ ಇತ್ತ ಬಾಲ್ಯದ ತರೆ ಅಲೆ ಕಟ್ಟರೆ ಗೊತ್ತು ಜಮ ಈತ ದಾನಿ ಅಂಚ ಮಲ್ಪುಂದೇಯಿ ಓಯ್ ಒಕ್ಕ ಬಾರಿ ಎಡ್ಡೆ ಡ್ಯಾನ್ಸ್ ಮಲ್ದೈ ನಡುಟೆ ಎತ್ತರೀರ್ ನಡುಟೆ ತೂಯನಿರೆಗ್ ವೆರಿ ಗುಡ್ ಬಟ್ ಟೈ ಯುವರ್ ಓನ್ ಹೇರ್ ಲರ್ನ್ ಟು ಡೂ ಇಟ್ ಆಫ್ಟರ್ ಎ ವೀಕ್ ವೆರಿ ನೈಸ್ ಬೊಕ್ಕಮ್ಮ ಲಾಸ್ಟ್ ಒಂದು ಯಾನರೆ ಪನೊಂದಿತ್ತೆ ಅಡ್ವೊಕೇಟ್ ಆರೇನು ಎಡ್ಡೆ ಫ್ರೆಂಡ್ ಬೊಕ್ಕ ಮೊಗುಲ್ ಪೂರ ಜೋಕುಲ್ ಏತ್ ಎಂತೂಸಿಯಾಸಮ್ ಮಾರ್ರೆ ಐ ಮೀನ್ ಫಿನಾಮಿನಲ್ ಎಂತೂಸಿಯಾಸಮ್ ದೇ ಡಿಸರ್ವ್ ದೇ ಡಿಸರ್ವ್ ಅ ಪಾಪ್ಲೆಟ್ ವಿತ್ ಪ್ರಾನ್ ಸ್ಟಫ್ಡ್ ಚಿಕನ್ ಲಾಲಿಪಾಪ್ ಮಟನ್ ರೋಗನ್ ಗೋಶ್ ಕ್ಲಾಪ್ ಒಂದು ಮಾರಿ ಆಮ್ಲೆಟ್ ಪಾವ್ದ ಕ್ಲಾಪ್ ಅಂಡ್ ಫ್ಯಾಂಟಾಸ್ಟಿಕ್ ಅಗುಲು ಮುಲ್ ಉಂತನಗ ಮಾರ್ರೆ ಎಂಕ್ ಈತ್ ಖುಷಿ ಅಂಡ್ ಇಂಡಿಯಾ ಈಸ್ ಇನ್ ಸೇಫ್ ಹ್ಯಾಂಡ್ಸ್ ನೋ ಪ್ರಾಬ್ಲಮ್ಸ್ ಅಟ್ ಆಲ್ ದ ಕಂಟ್ರಿ ಈಸ್ ಇನ್ ಸೇಫ್ ಹ್ಯಾಂಡ್ಸ್ ಆ್ಯಂಡ್ ದೇ ವಿಲ್ ಪಾಸ್ ದಿಸ್ ಟು ದರ್ ಚಿಲ್ಡ್ರನ್ ಮೊಗಲೆಗ್ ಕಂಜೂಸ್ ಜನಕುಲ್ ಮಾರ್ರೆ ತಾಲಿ ಬೊಟ್ಟಿನಟ್ಲೆ ಇಂಚ ಸಮೋಟ್ಲೆ ಬೊಕ್ಕ ಕಿಂಜ ಜೋಕುಲು ಇತ್ ಮುಲ್ ಡಾನ್ಸ್ ಮಾಡ ಅಂಚ ಏತ್ ಎಕ್ಸ್ಟ್ರಾ ಪ್ರೋಗ್ರಾಮ್ ಆಂಡ ಜೋಕುಲ್ನ ಸಂಸ್ಕಾರ ಜೋಕುಲ್ನ ಮನಸ್ಸು ಎಡ್ಡೆಪ್ಪುಂಡು ಆ್ಯಂಡ್ ದೀಸ್ ಮೆಮೊರೇಬಲ್ moments they will never forget. All the young boys and girls, they will never forget. It will remain across life. They will tell their own children. Lastly, my dear friends, I genuinely thank Makkalotsav and my Shraddha to the Varaha Mahalakshmi goddess Durga. I am from a village known as Nandalike. Nandalike the ullera malpara nigu leidi jar mare noor daglega avli marriru ಎಂಕಲ್ಲ ಉಲ್ಲ ಚಾಮುಂಡೇಶ್ವರಿನ ಟೆಂಪಲ್ ಉಂಡು ಬಾರಿ ಕಾರಣಿಕೆದ ಟೆಂಪಲ್. ಸೊ ಮೈ ಡಿಯರ್ ಫ್ರೆಂಡ್ಸ್, ಯಂಗ್ ಬಾಯ್ಸ್ ಆ್ಯಂಡ್ ಗರ್ಲ್ಸ್, ಬಚ್ಚಾ ಪಾರ್ಟಿ हाथ ऊपर करो, या बॉय जोर से चिल्लाओ. यू ऊ सब ना इंडियन चिल्लाओ, इंडियन इंच हाउ विल यू शाउट, इंडियन शाउट. दुर्गा माहेश्वरी को पूजा किया ना ताकत आता है, विष्णु को पूजा किया तो अक्कल आता है, शिवा को पूजा तो गुस्सा भी आता है. और ये पूजा जरूर करना. विद दिस ऑनेस्टली आई डिड नॉट एक्सपेक्ट दिस टू बी सो गुड बिकॉज Soumya had given me a call, others also had given me a call, but this is the right program for all the young and the youth where caste dissolves. ಗುತ್ತು ಗತ್ತು ಪೂರ ದಾಲ ಇಂಪಾರ್ಟೆಂಟ್ ಇಜ್ಜಿ ಮಾತೆರ್ಲ ಒಟ್ಟಾದ ಪ್ರೀತಿಡ್ ನಮ್ಮ ಪೂರ ಮಲ್ತೊಂದುಲ್ಲ ಐಡ್ದಿ ಎಟ್ಟೆ ಕಾರ್ಯಕ್ರಮ ಒಳ್ಳೆದು. ಮೈ ಡಿಯರ್ ಫ್ರೆಂಡ್ಸ್, ಲಾಸ್ಟ್ಲಿ ನಮ್ಮ ಭೂತ, ನಮ್ಮ ನಾಗ, ನಮ್ಮ ದೈವ ಪತ್ತೊಂದು ಪೊಡು ಇಂಗ್ಲೀಷ್ ಸ್ಕೂಲ್ ಪೋಂಡ ಅವು ದಕ್ಕರೆಜ್ಜಿ ಐ ಲಾರ್ಡ್ ಮಕ್ವಾಲೆ ಪಟ್ಟಿಂಗೆ ಎಂಕಲೆ ಮಸ್ತ್ ಹುಲ್ಲು ಮಲ್ದೆ ಇತ್ತೆ ನಮ್ಮ ಪೂರ ನಮ್ಮ ಕಲ್ಚರ್ ಮಿತ್ ಬರೋದುಂಡು. ಮಾತ್ರ ಭೂತ ನಾಗ ದೈವಗು ಪೋಡ್ರೆ ಬಲ್ಲಿ ಪ್ರೀತಿಡ್ ತೋಡು, ಪ್ರೀತಿಡ್. ವಿತ್ ದಿಸ್ ಥ್ಯಾಂಕ್ ಯು ಎವ್ರಿಬಡಿ. ನಮಸ್ಕಾರ. ಕಾಂತಾರ ತೋಡು. It gives me immense pleasure and honor to introduce a super strong personality like him. ऐसे व्यक्ति के परिचय को कराते हुए मैं खुद को भाग्यशाली मानती हूँ. डॉक्टर मेंटल हेल्थ के फील्ड में 40 साल से काम कर रहे हैं.
Imagine 40 years. Like he started since 1970s when I guess mental health was not that much awareness was there about that topic. But doctor believed in that topic that immensely call कि इन्होंने कितना ज़्यादा mental health के लिए काम किया है. I would also thank sir to be present here. ಇನ್ನಿತ್ತ ಕಾಂಡಡ್ ಪಗೇಲ್ಡ್ ರಾತ್ರಿ ಅವು ಯಾರನ್ನ ಅಚೀವ್ಮೆಂಟ್ ಬಗ್ಗೆ ಪಾತೇರಿ ಅಡ್ಡ ಮಾತ್ರ ಇಫ್ ಐ ಡೇರ್ ಟು ಲಿಸ್ಟ್ ಅ ಫ್ಯೂ सर हैज़ एडेड इन द कैंपेनिंग फॉर द चाइल्ड. बच्चों के हक के लिए उन्होंने अपना हमेशा योगदान दिया है. ही हैज़ ऑल्सो एडेड टू ऑल द पीपल हु वर अफेक्टेड इन द फ्लड्स. आई गेस आई हैव रेड ऑल्सो. So there was this video once which I come across while researching about Dr. Harish Shetty. It was a YouTube video where he was talking about mental health. Arnonji TED Talk ittundu YouTube. It ಭಾರಿ ಎಡ್ಡೆ ವಿಡಿಯೋ ಯಾನ್ ಪೂರ ಜನಕ್ಲ ರೆಕಮೆಂಡ್ ಮನ್ಪೋಯಕ್ಕೆ ಒಕ್ಕುಲ್ಲ ತೋಡ್ ಯಾನ್ ಪರ್ಸ್ನಲಿ ರೆಕಮೆಂಡ್ ಮನ್ಪೋಯ್ ಯಾನ್ ಶೇರ್ಲ ಮನ್ಪೋಯ್ ಲಿಂಕ್ ಐಟ್ ಡಾಕ್ಟರ್ ನಮಕ್ ಮೆಂಟಲ್ ಹೆಲ್ತ್ ವಿಷಯ ಬಗ್ಗೆ ಮಾತಾ ಪೂರ ಲೈಕ್ ಫಾರ್ ಎಕ್ಸಾಂಪಲ್ ಮೆಂಟಲ್ ಹೆಲ್ತ್ ವಿಷಯ ಈನ ನಮಗೆ ಐ ಗೆಸ್ ದುಂಬು ಮೆಂಟಲ್ ಹೆಲ್ತ್ ಅಂತ ಉಂಡು ದಾಲ ಗೊತ್ತಿತ್ತೀಚ್ ಇತ್ತೆ ಫಿಸಿಕಲ್ ಹೆಲ್ತ್ ಲಕ್ಕನೆ ಮೆಂಟಲ್ ಹೆಲ್ತ್ ಇಂಪಾರ್ಟೆಂಟ್ ಉಂಡು. ಒಂಜಿ ಡಿಪ್ರೆಸ್ಡ್ ಪರ್ಸನ್ಗೆ ಒಂಜಿ ಮೆಂಟಲ್ ಹೆಲ್ತ್ ಪೇಷಂಟ್ಗೆ ಇಂಚ ಟ್ರೀಟ್ ಮನ್ಪೋಡು ಇನ್ನ ಮನ್ಪರ ಬಲ್ಲಿ ದ ಡೂಸ್ ಆ್ಯಂಡ್ ಡೋಂಟ್ಸ್. ಹಿ ಹ್ಯಾಸ್ ಎಕ್ಸ್ಪ್ಲೇನ್ ಇಟ್ ಸೋ ವೆಲ್ ಬಟ್ ವಿ ಹ್ಯಾವ್ ದ ಪರ್ಸನ್ ಯರ್ ಲೈಫ್ ಪ್ರೆಸೆಂಟ್. ಸೊ ಐ ವುಡ್ ರಿಕ್ವೆಸ್ಟ್ ಹಿಮ್ ಟು only to put some light on these thoughts. Sir, we wholeheartedly welcome you for the Makkalotsava 2022. Yeah. I would request Pranita Shetty, Soumya Mendon, Divya Pujari, Sudeep Pujari, Naveen Salyan, Yogeshwari and Disha. Yogeshwari and Disha. Yeah. My mistake. To please felicitate our guest. Hello.